ಫಸ್ಟ್ ಪೊಗ್ಗಿ ಕೂಡ ಜಾತ್ರೆ ಎಂಗ ಚಾನಲ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಬ್ಯಾಚುಲರ್ KSA ಕುಕ್ ಬಂದು ಒಮ್ಮೆ ನೈಕೆ ಸಪೋರ್ಟ್ ಮಾಡಿ ಅಂಚನೆ ಎಂಗ ಸಪೋರ್ಟ್ ಮಾಡ್ಕೊಳ್ಳಿ ಇಂಚಿನ ಕಾಮಿಡಿ ವಿಡಿಯೋ ಮಾಡೋದು Hello guys, welcome back to my YouTube channel. Buka mate encolara tulite pural gu pare pidadde and ite popono yapala inchina poyosha pura pagel pod baidinakka ಈ ವರ್ಷ ಅಂಚ ನೈಟ್ ಬೋಯಿಂದಿಲ್ಲ ಅಂಚೈತೆ ಪೋಪೋ ನಮ್ಮ ite ನಾನು ನಿಕ್ಲಿಗೆ ಅಲ್ಪತಿಪ್ಪ Oma. ದೇವನ ದರ್ಶನ ಪುರ ಅಂಡಿ ಇನ್ನಂತೂ ಭಾರಿ ಶೋಕರ ದರ್ಶನ ಅಂಡ್ ಐಕೆ ಬೇಗ ಬತ್ತಿನ ರಗಾಲಿಚ್ಚಿ ಪೋಯಿ ವರ್ಷ ಬೈದೆಯೋ ಪೋ ರಶ್ ನಾವೊಂದು ಜನ ಉಲ್ಲ ಬರ್ರೆ ಹಾಪುಂಡ ಗಾಡಿ ಫುಲ್ ರಶ್ ಪಣ್ಣ ಲಾಸ್ಟ್ ಅಷ್ಟನ್ನ ಮಸ್ತ್ ಜನ ಬರಸುಡು ಅಂತೀರ ಅಂಚದು ಈ ಸಲ ಬೇಗ ಬತ್ತನಮ್ಮ ತುಲ ಅಕ್ಕಲಲ್ಲ ಮೂಲು ನಾನು ಅಂಚಿ ಸಂಸ್ತಿದ್ದೀರ ಪೋಯಿ ತುಲಿ ಇನ್ನೊಂಚೂರು ಕಮ್ಮಿ ಜನ ಅಂಚದು ಸೋಕಡೆ ದರ್ಶನ ಪುರ ಅದಾಂಡು ನನ್ನ ಪೋಯಿ ಅಂಚಿ ಪುರ ತುಲ ಗೈಸ್ ಅಂತ ಪುರ ಕಮ್ಮಿ ಸ್ಟಾರ್ ಒಂದು ಗುಡ್ಪು ಚಲಿ ಅಕ್ಕ ಹೋಲು ಸ್ಟಾರ್ ಎಲ್ಲಿ ಆತಂಡು ಗೈಸ್ ಕೊಡವ್ಯಾ ನೀನು ಅನುಂತಾಗ ರಗಾಲಿಚ್ಚಿಯ ಅದ ಅಕ್ಕ ನೆಕ್ಸ್ಟ್ ಅಕ್ಕಂಗೆ ಅಂಗಡಿ ಅതെയാ ಪಟಾಕಿ ಶೂಟ್ करने ಕೂಡ ಆಚೆ ನಿಂತಿದ್ಯಾ ಮಿತ್ತು ಆನೆ ಆಮೆಟ್ಟು ಪೂರ ಏತಿತ್ತಿಗೆ ಸಂತಾನ ಪಗೆಲ್ ಬಂದಾಗ ಅక్కడ ಕ್ರಿಸ್ಟಲ್ दाखलेलं होतं ನಾವೇನು ಅಡ್ಡೆ ಬಿಟ್ಟಲ್ಲ ಮತ್ತೊಂದು ಪಾಪ ತುಲ ಅಕ್ಕ ತಿನ್ಬ ಫಸ್ಟ್ ಪೊಗ್ಗಿ ಕೂಡ ಜಾತ್ರೆ ನಿಂದುವೆ ಅಯ್ಯಮ್ಮ ಅವೆಂತೂ ಓಡ್ಚಿಯ ಅವು ತಿಂತಾಯಿ ಅವಿಲ್ ಮಿಲ್ಕೊಂಡು ಅಕ್ಕ ಅವಿಲ್ ಮಿಲ್ಕೊಂಡು ಮೋಲ್ ಬಲ್ಲ ವೆಂತಿಯರ್ ಆಂಡ್ ಬರುತ್ತಾಂಡ ಅಕ್ಕನ ಲೈಮ್ ಹ್ಯಾವ್ ಯಾಕ ಅಕ್ಕ ಈ ಬಾಯ್ ಬೇರೆಲ್ಲ ಯೂಟ್ಯೂಬರ್ ಅನ್ನ ಎಂಕೆಂಚು ಸಪೋರ್ಟ್ ಮಾಡ್ಬಾರೆ ಬೇರೆಲ್ಲ ಸಪೋರ್ಟ್ ಮಾಡ್ಬೋಲೆ ಅಂಚೆ ಚಾನಲ್ ಪುದರ್ದ ಬ್ಯಾಚುಲರ್ KSA ಕುಕ್ ತೂದು ಪರ್ವಶ ಅಂತ ಪೇರಿ ಬೆಚ್ಚಾಗ ಸಮ ಉಂಡಿ ಅಕ್ಕ ಒಂದೆಲ್ಲ ಬೆಚ್ಚನೆ ಉಂಡು ಖಾರ ಖಾರನ ಖಾರ ಜನ ಒಂಚೂರು ಉಪ್ಪಿತ್ತಿಲ್ಲ ಕೆಟ್ಟದು ತುಲೆ ಮಸ್ತ್ ಕಮ್ಮಿ ಉಂಡು ಸಂತೆ ಗೊತ್ತಿಜಿನ ನನ್ನ ಬರ್ಪುಂಡ ಅಂತೆ ಅಂಜದ ಮಸ್ತ್ ಸಂತೆ ಇತ್ರ ಜಿಡಿ ಸುದ್ದಿರ ಹಾಕೊಂಡು ಬಲೊಂಜಿ ಟ್ವಿಸ್ಟರ್ ತಿಂದ್ರೆ ಬಂಗ ಬರ್ಪಾಲೆ ಮಸ್ತ್ ಸಂಚಿತ್ರ ತಿರ್ಗ್ಯಾರ ಹಾಕೊಂಡು ನಾ ತಿಜ್ಜಿ ಒಂದು ಸೈಡ್ ಈ ಸೈಡ್ ಇಡ್ಬೇಕು ಒಂಚೂರು ಆ ಸೈಡ್ ಆತೆ ತಿಜ್ಜಿ ಯೂಟ್ಯೂಬರ್ ನಮ್ಮೊಟ್ಟಿಗೂ ಖುಷಿ ಗೊತ್ತಿದ್ದಲೆ ಚಾನಲ್ ಯೂಟ್ಯೂಬರ್ ಅಕ್ಕಡೊಂದು ರಡ್ನೆ ಟ್ರಿಪ್ ನಾನು ಎರಡನೇ ನಿಕ್ಲ ತಿಂತೆ ಅಕಲ ತಿಂತೇನೆ ಸಾಮಾನು
ಅక్కడ ಒಂಜಿ ಓಡೆ ಬಣ್ಣಲ್ಲ ಏನು ಸೋಡ ಬಣ್ಣ ಬೇತಿ ಯಾ ಪರ್ಪುಜಿ ಜಾಸ್ತಿ ಇತ ಪರ್ಪದ ಯಾವ ಬರ್ರ ಸರದಿ ತುಲೆ ಕೂಲಿಲ್ಲ ಬ್ಯಾನೆಗೆ ತುಲೆ ಪ್ರಾಯ ಆತಂಡು ಅರ್ಧ ಗಂಟೆ ಕಾಪಾಡು ಒಂಜಿ ಲೈಮ್ ಸೋಡ ಬರೆಯಾರೆ ಕೂಲಿ ಒಟ್ಟ ಅದು ಸಿಮೆಂಟ್ ಪಾಟ್ನಾಗ್ಲಿತ್ತರ ಹೊರ ಬರಲಿ ಕಾಂಕ್ರೀಟ್ ಪಾಟ್ನಾಗ್ಲೆ ಕಾಂಟ್ಯಾಕ್ಟ್ ಮಲ್ಪಲಿ ಚೈತನ್ಯ ಯೂಟ್ಯೂಬರ್ಗೆ ಒಂಜಿ ಕೂಲಿಗೆ ಪಾಡ್ಯಾರೆ ಕೂಲಿ ಹೊಟ್ಟೆ ಆತದ ಬಾರೆ ಅವಳು ರೋಡ್ ಸೈಡ್ ಇತ್ತದಾಗಲೇ ಇದ್ದರಿಂದ ಪಲ್ಲೆ ಅರ್ಧ ಗಂಟೆ ಕಾಪಾಡು ಒಂಜಿ ಜ್ಯೂಸ್ ಪರ್ಪನಾಗ್ಲಿಗೆ ತುಳೆ ತುಳೆ ಅಲ್ಲಿ ಹೇಳಿ ಇಜ್ಜಿ ಇನಿ ಆಪುಜಿ ತುಳೆ ತುಳೆ ಜನ ಪೆರಿ ಪಾರು ಮಾರೆ ಬರ ತುಳೆ ಗಾಯ್ಸ್ ಬಟರ್ ಪಾಪ್ಕಾರ್ನ್ ಇಜ್ಜಿ ಬಣ್ಣ ಸ್ವೀಟ್ ಕಾರ್ನಿಯ ಬಟರ್ ಇಜ್ಜಿ ಗಾಯ್ಸ್ ಖಾಲಿ ಸ್ವೀಟ್ ಕಾರ್ನ್ ಕೊಡ್ತೇವೆ ದಾಲ್ ಇಜ್ಜಿ ಬಟರ್ ಇಜ್ಜಿ ಉಪ್ಪು ಇಜ್ಜಿ ದಾಲ್ ಇಜ್ಜಿ ನಮ್ಮಲ್ಲಿ ಕಲ್ಪದು ಬರ್ರ ಕಲೆ ದಾಲ್ ಇಜ್ಜಿ ಗಾಯ್ಸ್ ಅಪ್ಪ ಮೂಳೆ ಬಂಜಿ ಫುಲ್ ಆಂಟಿಯ ಇಲ್ಲಿ ಗಾಯ್ಸ್ ನೆಟ್ಟು ಫುಲ್ಗ ಬತ್ತ ಜನ ಇಜ್ಜೇರು పోయారా అక్క కారడు గుల్లి కారడు లేరు బరందు లేరు అంత jangan body apa guys guys video yana malpunada numukulla നല്ല ജോലി പിടിച്ചു പാസ് ആവുത്രada അത് സ്പീഡ് ജോലി ആണ് കബറ അല്ല സ്പീഡ് ആണ് ಫಸ್ಟ್ ಸಿಂಗಲ್ ತಿಂದ ನಾವು ಬೋಣಿ ಅಂತ ಆಣ ಪತ್ರನ ಆಂಡ ಪತ್ರ సైట్ గొప్పగా దాసేపుండు ఐటు కత్తినట్టు మాకేట్ల అవి వెళ్ళప్పుడగా నన్ను చేతి కాసుకుంటున్నా మనంతో కూడా పూజారు గుర్తునొచ్చి గొప్పది బయట చాలి ఎంకలు వెళ్ళప్పుడగా వాళ్ళు గొప్పరు పుట్టారు దొడ్డగొంటికి గొప్పరు కూడా ఇచ్చాడట కోనిడే జారి మడాలు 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 డాండు కూడా ఇచ్చాడు ఇంకా దాసా ఉంది చాలా మంది బెరాపూచి నమ్మ అండి ಅನಿಕ್ಲ ಬಾಳೆ ಪೋಪೇರಿಯರ್ ನಾವೇ ಬ್ಯಾಗಡ್ ದಾಯ್ತ ಜಿಂಜಾವೇರಂದು ಒಕಾಡೆ ತೂಪೇರು ತೂಪೇರು ಮುಗುಲೊಂಜಿ ಏಕಾರ್ದಿತ ವಾರ್ನ ಪಾಡುವೇರು ಏರೆಗೆ ಪಾಡುವೇರು ಗೊತ್ತಿಜ್ಜಿ ಅಂಚನೆ ಮೇರೊಂಜಿ ಅಂಚಿಂಜಿ ನಡ್ತ ಬಂದುಲೇರು ದೂರ ಪೋಪೇರು ಗೊತ್ತಿಜ್ಜಿ ಎಂಗ ಚಾನಲ್ ಸಪೋರ್ಟ್ ಮಾಡ್ಲೆ ಬ್ಯಾಚುಲರ್ KSA ಕುಕ್ ಬಂದು ಒಮ್ಮೆ ನೈಕೆಂಜಿ ಸಪೋರ್ಟ್ ಒಂದು ಅಂಚನೆ ಎಂಗ ಸಪೋರ್ಟ್ ಮಾಡ್ಲೆ ಇಂಚನೆ ಕಾಮಿಡಿ ವಿಡಿಯೋ ಮಾಡೋದು Pile guys, arek launji support bal pile.
ಮೇರ್ತುಲೆ ತೆಲಿಪೆರೆಂದು ತೊಂದಿರ ಬುಳಿಪೆರೆಂದು ದೂರ ತೂಪು ದಾಲಿಂಚಿ ಈತ ತೋಜಿ ಜನ ಹಾಕಿච්ಚಾರ ಖಾಲಿ ಖಾಲಿ ಉಂಡು ಅದು 150 ಈ ಬರನಿಗೆ ಅಕ್ಕ ನಂಜಿ ನಾವು ಬೋನಿ ಮಾಡಿ 150 ಮಾಡಿ ಬೋನಿ ಅಲ್ಲ ದಾದಗೆ ಅಕ್ಕ ಬರ್ಚಿ ಬ್ಯಾಗ್ ಬತ್ತಂಡ್ರೆ ಬಂದು ಲಾಸ್ಟಿಗೆ ಅತ್ ಬ್ಯಾಗ್ ಬತ್ತಂಡ್ರೆ ಲಾಸ್ಟಿಗೆ ಎನ್ನ ಕೈಟ್ ಕೊರ್ಪುಂಡು ಕಾಲ್ ಬತ್ತಂಡ್ರೆ ಜಂಕ ವರಾಟ ಚೊರೆ ಗೈಸ್ ಚೊರೆ ಮೂಲ್ ಬತ್ ಚೊರೆ ಮಲ್ಪನೆ ಟಾಪಿಗೆ ಬ್ಯಾಗ್ ಬರೋಣ ಚೊರೆ ಇಚ್ಚಿನ ಕಂಡಕ್ಟರ್ ಪೋದುಲ್ಲೆ ಬಚ್ಚಿನ ಹಿಂಗೆ ಅರ್ಥ ಮುಟ್ಟ ಮಾತ್ರ ಬ್ಯಾಗ್ ಕೊಲ್ಲಲ್ಲಿ ಹಿಡ್ದು ಆದತ್ತ ಬಣ್ಣ ಒಂಜಿ ಬರಾಣಿ ಬರಾಣಿ ಯೂಟ್ಯೂಬರ್ ಪತ್ತ ಪೋದುಲ್ಲೆ ಗೈಸ್ ಬರಾಣಿ ಇರ್ನುದದ ಇರ್ನುದಾ ಒಂದೊಂಜಿ ದೆತ್ತ ಬುಕ್ಕ ದಾಳಿ ಜಲ್ಪ ಸಂತೆ ಬೈತಿ ಒಂದೊಂಜಿ ದೆತ್ತ ಅಂಕಲ್ ಎಣ್ಣೆ ದಿತ್ತ ಅವು ಪುರ ದೆಪ್ಪೊಡಿಗೆ ಬಿತ್ತ ಪುರದ್ದು ದಾಳಿಜ್ಜಿ ಅಂತ ನೆನಪಿದೆ ಜಾಂಡು ಗಾಯ್ಸ್ ಪುರಾಲ್ಗೆ ಬೋದು ಬತ್ತ ಪುರಾಲ್ಗೆ ಬೋದು ಅಂಡ್ ಬಂತು ದೇವರ ದರ್ಶನ ಒಂಜಿ ನವ್ವೆ ಭಾರಿ ಖುಷಿ ಆಯ್ತು ಬುಕ್ಕ ಲಾಸ್ಟ್ ಪಂಡು ರಶ್ ಆನಗ ದೇವರನ್ನ ತೇರು ಬರ್ತಿ ತಿಕ್ಕುಚಿ ಅಂಚ ತುಕಣ್ಣನೆಲ್ಲ ಮುಂಡು ಜಾತ್ರೆ ಆತಿಜಿ ಆಯ್ತು ಅಂಡ ಪೋಡು ಬುಕ್ಕ ಗೊತ್ತಿಚ್ಚೆ ಇಂಕ ಅಂಚ ನನ್ನ ಪ್ರಮಾತ್ ಚೆಪ್ಪು ಅಂಚೆ ನಿಕ್ಲಿಗ್ಲಿ ಬಿಡಿಸ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್